ನಾಡಗು ಮಲ್ಲ ಪರ್ಬ ಪಂಡತೆ ಪುಗರ್ತೆ ಪಡೆಯಿನ ನಾಗರ ಪಂಚಮಿ ಈ ಸರ್ತಿಲ ಕೊರೋನಾ ಕಾರಣರ್ದು ಶುಕ್ರವಾರ ಸರಳವಾದ ನಡೆದನು. ದಕ್ಷಿಣ ಭಾರತದ ನಾಗಾರಾಧನೆದ ಕ್ಷೇತ್ರ ಆಯ್ನ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ಕ್ಷೇತ್ರಡ್ಲ ನಾಗರ ಪಂಚಮಿಯನ್ನು ಸರಳ ರೀತಿಡು ಆಚರಿಸಾಯಿರು. ಕುಡುಪು ಶ್ರೀ ಅನಂತ ಪದ್ಮನಾಭ ದೇವಸ್ಥಾನಡ್ಲ ವಿರಳ ರೀತಿಡು ಭಕ್ತರು ಬತ್ತದು ಪೇರು ಬೊಂಡನ ಒಪ್ಪ್ಯಾಯಿರು. सरस्वती तीर्थड़ अनंत पद्मनाभन धर्मद जागिड मट्टलिग पाडियर संतान भाग्यनु मट्टलिग पाडियर संतान भाग्यनु. ಜಿಲ್ಲಾಡಳಿತದ ಆದೇಶ ಪ್ರಕಾರ ಕೋವಿಡ್ ಮಾರ್ಗಸೂಚಿನ ಪಾಲಿಸಾದ ಭಕ್ತರಿಗೂ ಮಾಸ್ಕ್ ಸ್ಯಾನಿಟೈಸರ್ ವ್ಯವಸ್ಥೆಯನ್ನು ಮಲ್ತದ ಅಂತರ ಕಾತೊಂದು ಕ್ಷೇತ್ರಗ ಬರೆಯರೆ ಅವಕಾಶ ಕೊರೊಂದಿತ್ತೇರು.